ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಮೂಜಿ ಐನು 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಗುಲೆ ಜ್ಞಾನದ ಶೀತಲ ಜಲನು ಪಾಡ್ಲೆ ನಿಕುಲು ಪ್ರತಿಯೋರಿಯಲ್ಲ ಸಹ ಶೀತಲ ಅದು ಮಲ್ಪೋಡು. ನಿಕುಲು ಜ್ಞಾನದ ಬರ್ಸನು ಸುರುಸವನಂಚಿನ ಶೀತಲ ದೇವಿಯಾದುಲ್ಲರು. ಪ್ರಶ್ನೆ: ಬಾಬಾ ನಿಕಲಿಗೆ ಜ್ಞಾನದ ಕಳಶವನ್ನು ದಯಗೆ ಕೊಡ್ತೀರು? ಉತ್ತರ: ಸುರುಕು ಸ್ವಯಂನು ಶೀತಲ ಅದು ಮಲ್ತೊಂದು ಐರ್ದು ಬೊಕ್ಕ ಬೇತಕ್ಲಿನ ಶೀತಲ ಅದು ಮಲ್ಪೆರೆಗೋಸ್ಕರ ಜ್ಞಾನದ ಕಲಶವನ್ನು ಕೊಡ್ತೇರು. ಈ ಸಮಯಡು ಪ್ರತಿಯೊರ್ಲ ಕಾಮದ ಅಗ್ನಿಡು ಕುಳಿದು ಪೊತ್ತುದು ಪೋತೇರು. ಅಕ್ಲಿನ ಕಾಮ ಚಿತೆರ್ದು ಜಪಡದು ಜ್ಞಾನ ಚಿತೆತ ಮಿತ್ತು ಕುಲ್ಲವಡು. ಆತ್ಮ ಏಪ ಪವಿತ್ರ ಶೀತಲ ಆದುಪ್ಪುಂಡು ಅಪಗ ದೇವತೆಯಾವಲಿ. ಆಯ್ನೆರ್ದವರ ಪ್ರತಿಯೊಂಜಿ ಆತ್ಮಗುಲ ನಿಕುಲು ಜ್ಞಾನದ ಇಂಜೆಕ್ಷನ್ ಕೊಡ್ದು ಪವಿತ್ರ ಅದು ಮಲ್ಪೋಡು. ಇದು ನಿಕುಲ ಆತ್ಮೀಯ ಸೇವೆಯಾದುಂಡು. ಗೀತೆ: ಏರು ಪ್ರಿಯತಮನ ಜೊತೆಯಾದುಲ್ಲಿರೋ ಅಕ್ಲಿಗೆ ಜ್ಞಾನದ ಬರ್ಸ ಬೂರುಂಡು. ಓಂ ಶಾಂತಿ. ಏರು ಬಾಬನ ಜೊತೆ ಇರುಪ್ಪೆರೋ ಅಕ್ಲಿಗೆ ಬರ್ಸ ಬರ್ಪುಂಡು. ಬರ್ಸ ಬೊಕ್ಕ ಬಾಬಾ ಪನ್ನಗ ಬಾಬಾ ವಾ ಬರ್ಸನು ಸುರಿಸವೆರು ಅತ್ತನ ಬರ್ಪವೆರು. ಆಶ್ಚರ್ಯವಾದುಂಡತೆ. ಪ್ರಪಂಚದ ಕುಲಿ ಪಾತೆರನು ತೆರೆಯೊಂದಿಚೇರು. ಇಂದು ಜ್ಞಾನದ ಬರ್ಸ ಆದುಂಡು. ನಿಖಿಲಿನ ಶೀತಲ ದೇವಿಯಾದ ಮಲ್ಪೆರೆಗೋಸ್ಕರ ಜ್ಞಾನ ಚಿತ್ತದ ಮಿತ್ತು ಕುಲ್ಲವಡಾಪುಂಡು. ಶೀತಲತೆದ ಶಬ್ದಗೂ ವಿರುದ್ಧ ತಾಪ ಆದುಂಡು. ನಿಖಿಲ್ನ ಪುದರೆ ಶೀತಲ ದೇವಿಯಾದುಂಡು. ಒರಿಯೇ ಉಪ್ಪುಜೀರ್ ಅತ್ತೆ ಅವಶ್ಯವಾದ ಮಸ್ತ್ ಜನ ಉಳ್ಳೇರು. ಏರೆರ್ದು ಭಾರತ ಶೀತಲ ಆಪುಂಡು. ಈ ಸಮಯಡು ಮಾತೆಲ್ಲ ಕಾಮಚಿತ್ತ ಮಿತ್ತು ಪೋತುದು ಹೊಂದುಳ್ಳೇರು. ನಿಖಲ್ನ ಪುದರ್ ಮುಲ್ಪ ಶೀತಲ ದೇವಿಯಾದುಂಡು. ಶೀತಲ ಮಲ್ಪುನಂಚಿನಕುಲು ಶೀತಲ ಜಲನು ಪಾಡ್ನಂಚಿನ ದೇವಿಯರು ಶೀತಲ ಜಲನು ಪಾಡ್ರೆ ಪೋಂದುಲ್ಲರತ್ತೆ. ಇಂದು ಆತ್ಮದ ಮಿತ್ತು ಪಾಡುನಂಚಿನ ಜ್ಞಾನದ ಹನಿಕುಲು ಆದುಂಡು. ಆತ್ಮ ಶುದ್ಧವಾದುಪ್ಪು ನೆಡ್ದವರ ಶೀತಲ ಆದುಪ್ಪುಂಡು. ಈ ಸಮಯ ಇಡೀ ಪ್ರಪಂಚ ಕಾಮಚಿತ್ತ ಮಿತ್ತು ಕುಳ್ದು ಕಪ್ಪಾದುಂಡು. ಇತ್ತೆ ನಿಕುಲು ಜೋಕುಲೆಗ್ ಕಳಸ ತಿಕ್ಕುದುಂಡು ಕಳಸೊರ್ದು ನಿಕುಲು ಸಹ ಶೀತಲ ಆವೊಂದುಲ್ಲರು. ಅಂಚನೆ ಬೇತೆಕ್ಲೆಲ್ಲ ಸಹ ಮಲ್ಪರು ಬೇರ್ಲ ಸಹ ಶೀತಲ ಆದುಲ್ಲಿರತ್ತೆ. ರಡ್ಜನ್ಲ ಒಟ್ಟಿಗೆ ಕುಲ್ದಿರತ್ತೆ. ಇಲ್ಲುನು ಮಟನು ಬುಡ್ಪುನಂಚಿನ ಅವಶ್ಯಕತೆ ಇಜ್ಜಿ ಅಂಡ ಗೋಶಾಲೆ ಮಲ್ಪುನೆರ್ದವರ ಅವಶ್ಯವಾದ ಕೆಲವರು ಇಲ್ಲುನು ಬುಡ್ತೇರು. ಒಯ್ಗೋಸ್ಕರ ಜ್ಞಾನ ಚಿತ್ತೆತ ಮಿತ್ತು ಕುಳಿದು ಶೀತಲ ಎರೆಗೋಸ್ಕರ ಏಪ ನಿಕುಲು ಮುಲ್ಪ ಶೀತಲ ಆಪರೋ ಅಪಗ ನಿಕುಲು ದೇವತೆಯರೆ ಸಾಧ್ಯ. ಓಡೆ ಮುಟ್ಟ ನಿಕುಲ್ನ ಮುಖಾಂತರ ಬೇತೆಕಲು ಆಸ್ತಿಕ ಆದುಪ್ಪೇರು. ಜಿರೋ ಅಡೆ ಮುಟ್ಟಗಲ ನಿಕುಲಿನ ನಾಸ್ತಿಕರು ಬಂದು ಪನ್ಪೇರು. ಇಡೀ ಪ್ರಪಂಚಡು ಇಲ್ಲು ಇಲ್ಲಲ್ಲ ಗಲಾಟೆ ಆವೊಂದುಂಡು. ದಯಪಂಡ ಪರಮಪಿತ ಪರಮಾತ್ಮನ ಮರತಿನ ಕಾರಣ ನಾಸ್ತಿಕ ಆದುಲ್ಲಿರು. ಬೇಹದ್ದದ ಬಾಬಾ ಬೊಕ್ಕ ಆರ್ನ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿಜೇರು. ಎಂಕುಲು ನಾಸ್ತಿಕ ಆದುಲ್ಲ ಪಂದು ಬೇಹದ್ದದ ಬಾಬಾ ತೆರಿಪವೆರು. ಬೇಹದ್ದದ ಬಾಬಾ ಏರೆಗ್ ಗಾಡ್ ಫಾದರ್ ಪಂದು ಪನ್ಪೆರೋ ಅಂಚಿನ ಬಾಬನ ದಯಗ ಮರತುದರು. ಬಾಬನ ಕಾರ್ಯನಂತೂ ತೆರಿಯೋನೋಡತ್ತೆ. ಆರು ಬೀಜರೂಪ ಸಚ್ಚಿತ್ ಆನಂದ ಜ್ಞಾನಸಾಗರ ಶಾಂತಿಸಾಗರ ಮಾತಾ ಶಕ್ತಿಲು ಆರ್ಡೊಂಡು. ಆರ್ನ ಮಹಿಮೆನೆ ಬೇತೆಯಾದುಂಡು. ನಿಕುಲೆ ಪಂಡ ಈರೆ ಅಪ್ಪ ಅಮ್ಮ ಎಂಕುಲು ಈರ್ನ ಬಾಲಕಾದುಲ್ಲ ಪಂದು ಅರೆಗು ಪನ್ಪ. ಆಯ್ನೆರ್ದವರ ಅವಶ್ಯವಾದಾರು ಅಪ್ಪ ಅಮ್ಮ ಆದುಪ್ಪಡತ್ತೆ. ಓಡೆ ಮುಟ್ಟ ಅಪ್ಪನು ತೆರಿಯೋನು ಜೆರೋ ಅಡೆ ಮುಟ್ಟ ಸರಿಯಾದ ಪೂಜಿ. ಇಂದುವೇ ಭಾರತಡು ದೇವಿ ದೇವತೆಲ್ನ ರಾಜ್ಯತ್ತನು ಬಂದು ನಿಖಿಲಿಗೆ ತೆರಿದನು. ಲಕ್ಷ್ಮೀ ನಾರಾಯಣರಿಗೆ ದೇವಿ ದೇವತೆಲೆಂದು ಪಣೊಂದಿತ್ತೇರು. ಏರು ದೇವಿ ದೇವತಾ ಧರ್ಮದಕುಲಾದುಪ್ಪೆರೋ ಅಕುಲು ಅವಶ್ಯವಾದ ಲಕ್ಷ್ಮೀನಾರಾಯಣರು ಈ ಭಾರತದ ಸುರುತ್ತ ಮಾಲಿಕಾದುಲ್ಲೇರು ಪಂದು ತೆರಿಯೋನೋಡು. ಇದು 5,000 ವರ್ಷದ ಪಾತೆರಾದುಂಡು. ಏಪ ಬಾಬಾ ಶಿಕ್ಷಕ ತೆರಿಪೆರೋ ಅಪಗ ಮಾತಾ ಕಡೆ ಜೋಕುಲು ಎಡ್ಡೆ ಕೇನೊಂದುಪ್ಪೆರೆ ಅತ್ತು ಧಾರಣೆ ಮಲ್ತೊಂದುಪ್ಪೆರೆ ಅತ್ತು ಬುದ್ಧಿಯೋಗ ಬೇತೆ ಕಡೆ ಪೋಂದು ಜತೆ ಬಂದು ತೂವನುವೆರು. ಎಂಚ ಭಕ್ತಿ ಮಾರ್ಗಡು ಕೃಷ್ಣನ ಮೂರ್ತಿದ ಎದುರುಡು ಕುಲ್ದುಪ್ಪೆರು ಅಂಡ ಬುದ್ಧಿ ಕಾರ್ಯವ್ಯವಹಾರದ ಕೈತಲು ತಿರುಗೊಂದುಪ್ಪುನು. ಈ ಚಿತ್ರದ ಮಿತ್ತೆ ಏಕಾಗ್ರ ಚಿತ್ತ ಆದುಪ್ಪುಜೇರು. ಮುಲ್ಪಲ ಪೂರ್ಣ ಪರಿಚಯ ಇಜ್ಜಂದಿತ್ತಂಡ ಧಾರಣೆಯ ಪೂಜೆ.
ಮುಲ್ಪ ಶಿವಬಾಬಾ ಮಾಯಿನು ವಶ ಮಲ್ತೊನ್ನ ವಶೀಕರಣ ಮಂತ್ರನು ಕೊರ್ಪೆರು. ನಿಕುಲು ತಮ್ಮ ಪರಂಪಿತ ಪರಮಾತ್ಮನು ಶಿವನು ನೆನಪು ಮಲ್ಪಲೆ ಬಂದು ಪನ್ಪೇರು. ಬುದ್ಧಿಯೋಗನು ಆರ್ನ ಜೊತೆ ಜೋಡಿಸಲೆ ಇತ್ತೆ ನಿಖಲ್ನ ಬುದ್ಧಿಯೋಗ ಪರತ್ತು ಇಲ್ಲದ ಕಡೆ ಇಪ್ಪೆರಬಲ್ಲಿ. ಬುದ್ಧಿಯೋಗ ಬಾಬನ ಜೊತೆ ಅಂಟುದುಪ್ಪುಡು ದೇಪಂಡ ನಿಖಲು ಮಾತೆಲ್ಲ ಎನ್ನ ಕೈತಲು ಬರುಡು. ಯಾನ್ ಮಾರ್ಗದರ್ಶಿಯಾದ ನಿಖಲಿನ ಲೆತೊಂದು ಬೈರ ಬೈದೆ ಇಂದು ಶಿವಶಕ್ತಿ ಪಾಂಡವ ಸೇನೆಯಾದುಂಡು. ನಿಖಲು ಶಿವರ್ದು ಶಕ್ತಿನ ದೆತೊಂದು ನಕಲಾದುಲ್ಲರು. ಪ್ರಪಂಚದ ಮನುಷ್ಯರು ಪರಮಾತ್ಮ ಸರ್ವಶಕ್ತಿವಂತ ಸೈತಿ ನಕಲೆಲ್ಲ ಬದುಕೋವರು ಬಂದು ತೆರಿವಿನರು ಅಂದ ಮುದ್ದಾಯಿನ ಜೋಕಲೆ ಪ್ರತಿಯೊರಿಯನ್ನೆಲ್ಲ ಅನಾದಿ ಪಾತ್ರ ಆದುಂಡು ಬಂದು ಬಾಬಾ ಪನ್ಪೇರು. ಯಾನೇ ರಚಯಿತ ನಿರ್ದೇಶಕ ಮುಖ್ಯ ಪಂಡ ಪ್ರಿನ್ಸಿಪಾಲ್ ಪಾತ್ರಧಾರಿ ಆದುಲ್ಲೆ ಪಾತ್ರೋನು ಯಾನ್ ಎಂಚಿನಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಎಲೆಲ ಸಹ ಪರಮಾತ್ಮನ ಆಜ್ಞೆರ್ದು ನಡಪುಂಡು ಬಂದು ಮನುಷ್ಯರು ತಿಳಿಯುನೇರು. ಪರಮಾತ್ಮನೆ ಕುಳಿದು ಇರೇಕಲ ಆಜ್ಞೆ ಮಲ್ಪೇರ್ದಾನೆ ಸ್ವಯಂ ಪರಮಾತ್ಮೆಲ ಸಹ ನಾಟಕಡು ಬಂದಿತಾದುಲ್ಲೇರು ಪಂದು ಪನ್ಪೇರು. ಎನ್ನ ಆಜ್ಞೆರ್ದೇ ಇರೇಕಲು ಗದ್ದುಂಡು ಅತ್ತಂಡು ಅಲ್ಗಾಡುಂಡು ಪಂಡು ಅತ್ತು. ಸರ್ವವ್ಯಾಪಿದ ಜ್ಞಾನನೇ ಭಾರತವಾಸಿನ ಕಂಗಾಲಾದ ಮಲ್ತದನು. ಬಾಬನ ಜ್ಞಾನರ್ದು ಭಾರತ ಕೂಡ ಮುಕುಟಮಣಿಯಾದುಪ್ಪುನು. ದಿಲ್ವಾಡ ಮಂತಿರಲ ಸರಿಯಾದ ಮಲ್ತದೇರು ಬಂದು ನಿಕುಲು ಜೋಕುಲು ತೆರಿಯುಂದರು. ಆದಿದೇವ ಹೃದಯರಾಮಾದುಲ್ಲೇರು ಏರು ಇಡೀ ಸೃಷ್ಟಿದ ಹೃದಯನು ಗೆಂದುವೇರು ಭಕ್ತರ್ನ ಮನಸ್ಸನ್ನು ಗೆಂದು ನಕುಲು ಒರಿ ಭಗವಂತನೇ ಪನೊಲಿ. ಇಂದು ಆರ್ನ ಸ್ಮಾರಕವಾದುಂಡು. ದಿಲ್ವಾಡ ಮಂದಿರದ ಮಿತ್ತು ದೇವತೆಲ್ನ ಚಿತ್ರ ಉಂಡು. ತಿರ್ತಿಗೆ ರಾಜಯೋಗ ತಪಸ್ಸನ್ನು ಮಲ್ತೊಂದುಲ್ಲೇರು. ನೂತ್ತ ಎನ್ಮ ಜೋಕುಲು ಆಸನನು ಪಾಡೊಂದು ಶಿವಬಾಬನ ನೆನಪು ಮಲ್ತೊಂದುಲ್ಲೇರು. ಅಕುಲೇ ಭಾರತನು ಸ್ವರ್ಗವಾದ ಮಲ್ಪೇರು. ಮಂದಿರನು ಮಲ್ಪು ನಕಲೆಗ್ ಎಂಚಿನಲ್ಲ ತೆರಿದಿಜಿ. ಇಂದು ಏರ್ನ ಚಿತ್ರವಾದುಂಡು ಏಪಾಂಡು ಎಂಚಾಂಡು ಇದು ಪೂರ ಸ್ಮಾರಕವಾದುಪ್ಪೊಡಂಡ ಅಕುಲು ಎಂಚಿನ ಮಲ್ತೇರು ಎಂಚಿನೆಲ್ಲ ಸಹ ತೆರಿಯೊಂದಿಜೇರು. ಹೊಸ ಪ್ರಪಂಚ ರಾಮರಾಜ್ಯನು ಸ್ಥಾಪನೆ ಮಲ್ಪೆ ಬಂದು ಗಾಂಧೀಜಿ ಪಣ್ಣದಿತ್ತೇರು. ಅಂಡ ಹೊಸ ಪ್ರಪಂಚಡು ಪವಿತ್ರತೆ ಎತ್ತಂಡು ಐನು ಅಕುಲು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಪತಿತ ಸೃಷ್ಟಿನು ಪಾವನ ಮಲ್ಪುನಿ ಬಾಬನ ಕೆಲಸವಾದುಂಡು. ಒವ್ವೇ ಮನುಷ್ಯರು ಈ ಕೆಲಸನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮಸ್ತ್ ಜನ್ಮದ ಅಂತಿಮ ಜನ್ಮದ ಅಂತ್ಯೊಡು ಯಾನ್ ಪ್ರವೇಶ ಮಲ್ಪೆ ಐನಿಡ್ದವರಂಬೇರು ಪಂಡ ಬ್ರಹ್ಮ ಸಹ ಪತಿತಾದುರ್ಲೇರತ್ತೆ ಬಂದು ಪನ್ಪೇರು. ಏರು ಪಾವನಾದಿತ್ತೇರು ಆರೆ ಪತಿತಾದುರ್ಲೇರು ಐದು ಬೊಕ್ಕ ಪಾವನ ಆಪೇರು. ನಿಕುಲೆ ಪೂಜ್ಯರು ನಿಕುಲೆ ಪೂಜಾರಿಲು ಏರು ಪೂಜಾರಿಲು ಭಕ್ತರಾದುಪ್ಪೇರು ಭಗವಂತೆ ಭಕ್ತರಿಗೆ ತಿಕ್ಕುವೆರು. ಅಕುಲು ಮುಕ್ತಿಗಾದ ಪುರುಷಾರ್ಥನು ಮಲ್ಪೇರು. ಪಾತ್ರನು ಮಲ್ಪುನೆರ್ದವರ ಮುಕ್ತರಾವಡು ಬಂದು ನೆನಪೇರು. ಅಂಡ ಮೋಕ್ಷ ಏರೆಗ್ಲ ತಿಕ್ಕುಜಿ ಎಂಕ್ಲ ಮೋಕ್ಷ ತಿಕ್ಕುಜಿ ಬಂದು ಬಾಬಾ ಪನ್ಪೇರು. ಯಾನ್ಲ ಸಹ ಸೇವೆಡು ಬರುಡಾಪುಂಡು ಭಕ್ತಿರನ್ನು ಖುಷಿಪಡಿಸವಡಾಪುಂಡು. ಈ ಭಾರತನು ಸಂಪನ್ನಾದ ಮಲ್ಪೆರೆ ಕಲೆಯೊನ್ನಂಚಿನ ಸ್ವರಾಜ್ಯನು ಕೂಡ ಕೊರ್ರೆ ಪವಿತ್ರ ಆದ ಮಲ್ಪೆರೆ ಯಾನು ಪತಿತ ಶರೀರಡು ಪತಿತ ಪ್ರಪಂಚಡು ಬರ್ಪೆ. ಮಸ್ತ್ ಸಾರಿ ಬರ್ಪೆ ಬೊಕ್ಕ ಬರೊಂದೇ ಉಪ್ಪೆ. ಮಸ್ತ್ ಸಾರಿ ಬರೊಂದುಲ್ಲೆ ಬೊಕ್ಕ ಬರೊಂದೇ ಉಪ್ಪೆ. ಭಾರತನು ಪೂವಾದ ಮಲ್ಪೆ ಇಂದು ಅಸುರಿ ಪ್ರಪಂಚ ಆದುಂಡು. ಇನ್ನೇನು ದೈವಿ ಪ್ರಪಂಚವಾದ ಮಲ್ಪೆ ಏರು ಏನನ್ನು ತೆರಿಯೋನುವೆರೋ ಅಕುಲೇ ಆಸ್ತಿನ ದೆತೊನೀರು. ಶಿವಬಾಬಾ ಕಲ್ಪ ಕಲ್ಪಲ ಭಾರತಗೂ ಆಸ್ತಿನ ಕೊರ್ರೆ ಬರ್ಪೇರು. ಆರ್ನ ಜಯಂತಿನ ಸಹ ಇತ್ತೆದ ದಿನ ಆಚರಣೆ ಮಲ್ಪುಜೇರು. ಕ್ಯಾಲೆಂಡರ್ದು ರಜಾ ದೆತ್ತದು ಪಾಡ್ದೇರು. ವಾಸ್ತವಡು ಒಂಜಿ ಶಿವ ಜಯಂತಿನೇ ಆಚರಣೆ ಮಲ್ಪೊಡು. ಕುಡ ಬೇತೆಕ್ಲ ಜಯಂತಿ ಒಂಜಿ ಪೈಸೆಗ್ಲ ಬೆಲೆ ಬಾಲೋನು ಅಂಚನತ್ತು. ಒರಿ ಪರಮಪಿತ ಪರಮಾತ್ಮ ಶಿವನ ಜಯಂತಿನ ಆಚರಣೆ ಮಲ್ಪನು ಬೆಲೆ ಇತ್ತಿನಂಚಿನಾದುಂಡು. ದೇಪಂಡ ಆರೇ ಭಾರತನು ಬಂಗಾರದ ಪಕ್ಷಿ ಅದು ಮಲ್ಪೇರು. ಮಹಿಮೆಲ ಸಹ ಆರ್ನ ಒರಿಯನೇ ಆದುಂಡು. ಪತಿತ ಪಾವನಿ ಗಂಗೆ ಬಂದು ತೆರಿಯುನೇರು. ಆಂಡಲ ಒರಿಯರ್ದು ಖುಷಿ ಅದುಪ್ಪುಜಿ ಮಾತಾ ಜಾಗೊಡ್ಲ ತಿರುಗೊಂದುಪ್ಪೇರು. ಅವಶ್ಯವಾದ ಪತಿತರಾಪೇರು ಬಂದು ಇಂದೆರ್ದು ಸಿದ್ಧ ಆದುಪ್ಪುಂಡು. ಜ್ಞಾನಸಾಗರ ಒರಿ ಪರಂಪಿತ ಪರಮಾತ್ಮ ಆದುರು ನಿಕ್ಲು ಮಾತೆರ್ಲ ಜ್ಞಾನ ಗಂಗೆಯರು ಅರೆರ್ದು ಬೈದರು. ನಿಕ್ಲ್ನ ಪುದರು ಸರಸ್ವತಿ ಗಂಗಾ ಜಮುನಾ ಆದುಂಡು. ಗಂಗಾ ನದಿತ ದಡಟು ಮಂದಿರನು ಕಟ್ಟಡಾಪುಂಡು. ವಾಸ್ತವಡು ನಿಕುಲು ಜ್ಞಾನ ಗಂಗೆಯರಾದುಲ್ಲರು. ನಿಕುಲು ದೇವತೆಲತ್ತು ನಿಕುಲು ಬ್ರಾಹ್ಮಣರಾದುಲ್ಲರು. ಗಂಗೆ ಪನ್ಪುನ ಪುದರ್ದ ಮಿತ್ತು ಚಿತ್ರನು ಸಹ ದೀತೆರು. ಅಂಡ ಅಕ್ಲೆ ಗೊತ್ತಿಜ್ಜಿ ಜ್ಞಾನ ಗಂಗೆಯರು ನಿಕುಲು ಶಿವಶಕ್ತಿಯಾದುಲ್ಲರು.
ನಿಗುಲಿತ್ತ ಮನುಷ್ಯರಿರ್ದು ದೇವತೆಯರ ರಾಜಯೋಗನು ಕಲ್ತೊಂದುಲ್ಲರು. ಐನೆರ್ದವರ ಸತ್ಯವಾಯಿನಂಚಿನ ಯೋಗ ಇಂದು ಅದುಂಡು. ಇಂದು ಮಾತಲ ಅಲ್ಪ ಕಾಲದ ಆರೋಗ್ಯಗಾದ ಮಸ್ತ್ ಪ್ರಕಾರದ ಯೋಗನು ಕಲ್ಪವಿರು. ಆಂಡ ಒರಿ ಬಾಬನ ಜೊತೆ ಯೋಗನು ಮಲ್ಪುನೆರ್ದವರ ಸದಾಕಾಲ ಆರೋಗ್ಯವಂತರಾದುಪ್ಪರು. ಇತ್ತೆ ಬಾಬಾ ಕುಳಿದು ಭಾರತನು ಸ್ವರ್ಗವಾದ ಮಲ್ಪುನೆರ್ದವರ ಓಡೆಮುಟ್ಟ ಆತ್ಮ ನಿಖಿಲಿನ ಪರಮಾತ್ಮನ ಬಾಲ್ಯ ಪಂದು ತೆರಿವುಂಚಿರು ಅಡೆಮುಟ್ಟ ಆಸ್ತಿ ದಿಕ್ಕುಜಿ. ಭಾರತವಾಸಿಲು ಎಂಕುಲು ಮಾತೆರ್ಲ ಸಹೋದರಿರು ಈಶ್ವರನ ರೂಪಾದುಲ್ಲ ಪಂದು ಪನ್ಪೆರು. ಶಿವೋಹಂ ತತತ್ವಂ ಪಂದು ಪನ್ಪೆರು. ಇತ್ತೆ ಮಾತ ಬಾಬಾ ದುಃಖಿಯಾದುಲ್ಲೆರು. ಅಕ್ಲೆಗ್ ಸುಖದ ಆಸ್ತಿ ಒಲ್ಪೊರ್ದು ತಿಕ್ಕೊಂಡು ಏತೊಂಜಿ ಘೋರ ಅಂಧಕಾರವಾದುಂಡು. ಆಂಡ ಜ್ಞಾನ ಪಗೆಲಾದುಂಡು. ಇಂದು ಮಾತಲ ತಿರಿಯುನಂಚಿನ ಪಾತೆರಾದುಂಡು. ನಿಕುಲು ಜೋಕುಲು ಆತ್ಮೀಯ ಸಮಾಜ ಸೇವಕಾದುಲ್ಲರು. ಅಕುಲು ಶಾರೀರಿಕ ಸಮಾಜ ಸೇವಕಾದುಲ್ಲೆರು. ಆತ್ಮ ಪವಿತ್ರವಾಡು ಬಂದು ನಿಕುಲು ಆತ್ಮಲೆಗ್ ಇಂಜೆಕ್ಷನ್ ಪಾಡುವೆರು. ಮಾತೆರ್ಲ ಶಾರೀರಿಕವಾಯಿನಂಚಿನ ಸೇವೆ ಮಲ್ಪೆರು. ಇಂದೆಟ್ಟು ಏತೊಂಜಿ ಅಂತರ ಉಂಡು ಬಂದು ಬಾಬಾ ಕುಳುದು ತೆರಿಪದು ಕೊರ್ಪೆರು. ನಿಕುಲು ಭಗವಂತನ ನೆನಪು ಮಲ್ಪುಲೆ ದೇವಿ ದೇವತೆ ಅಪ್ಪರು. ಮುದ್ದಾಯಿನ ಜೋಕುಲು ಯಾನು ನಿಕುಲ್ನ ಗುಲಾಮಾದುಲ್ಲೆ ಬಂದು ಸ್ವಯಂ ಬಾಬನೆ ಪನ್ಪೆರು. ಯಾನಿತ್ತೆ ಇಂಚಿನೆನಿಕೇನು ಐನು ಒತ್ತೊನ್ಲೆ ಐಕ್ ಶ್ರೀಮದ್ ಭಾಗವತ ಬಂದು ಪನ್ಪೆರು. ಆರ್ಯ ಸರ್ವಶ್ರೇಷ್ಠ ಆದುಲ್ಲೆರು. ಕೆಲವರು ಬ್ರಹ್ಮನ ಜಯಂತಿನ ಶ್ರೇಷ್ಠ ಬಂದು ಪನ್ಪೆರು. ಅಂಡ ಬ್ರಹ್ಮ ವಿಷ್ಣು ಶಂಕರನ್ ರಚನೆ ಮಲ್ಪುನಾರು ಅರೆರ್ದು ಕಾರ್ಯ ಮಲ್ಪುನಂಚಿನಾರು ಶಿವಬಾಬಾ ಆದುಲ್ಲೆರು. ಇಜ್ಜಂದಿತ್ತಂಡ ಹೊಸ ಸೃಷ್ಟಿನ ಎಂಚ ರಚನೆ ಮಲ್ಪುನಿ. ಐನೆರ್ದವರ ಮಾತೆರ್ದಲ ಶ್ರೇಷ್ಠವಾಯಿನ ಜಯಂತಿ ತ್ರಿಮೂರ್ತಿ ಶಿವ ಜಯಂತಿ ಆದುಂಡು. ಶಿವ ಬಾಬಾ ಬ್ರಹ್ಮ ವಿಷ್ಣು ಶಂಕರನ ಜೊತೆ ಬರ್ಪೆರು. ಐನೆರ್ದವರ ಆರೆ ಜಯಂತಿನ ಆಚರಣೆ ಮಲ್ಪೆರೆ ಸಾಧ್ಯ ಆಪುಂಡು. ಅಂಡ ಇಂದು ಇನಿ ನಾಯಿ ಪುಚ್ಚ ಮಾತ ಪ್ರಾಣಿಯ ಜಯಂತಿನ ಆಚರಣೆ ಮಲ್ತೊಂದುಲ್ಲೆರು. ನಾಯಿನ ಸಹ ಏತುಂಜಿ ಪ್ರೀತಿ ಮಲ್ಪೆರು. ಇತ್ತೆದ ದಿನ ಪ್ರಪಂಚಡಿ ಎಂಚಿನ ಮಲ್ತೊಂದುಲ್ಲೆರು ಬಂದು ತೂಲೆ. ಸತ್ಯಗೊಟ್ಟು ಈ ಸಿಂಹ ಇಂದು ಮಾತಲ ಒಪ್ಪೆರೆ ನಿಯಮ ಇಜ್ಜಿ ಪಂದು ಪನ್ಪೆರು. ಸತ್ಯಗೊಟ್ಟು ಒಂತೆ ಮನುಷ್ಯರುಪ್ಪೆರು. ಪ್ರಾಣಿಲ ಸಹ ಕಡಿಮೆ ಎಪ್ಪುಂಡು. ಸುರುಕು ಕಾಯಿಲೆಲು ಸಹ ಒಂತೆನೆ ಇತ್ತನು. ಇತ್ತೆ ತೂಲೆ ಏತೊಂಜಿ ಕಾಯಿಲೆಲು ಬರ್ಪುಂಡು. ಐನೆರ್ದವರ ಪ್ರಾಣಿ ಇಂಚಿನವು ಐರ್ದು ಬೊಕ್ಕ ಬೃದ್ಧಿನು ಪಡೆಪುಂಡು. ಆಂಡ ಸತ್ಯಗೊಟ್ಟು ಪೆತ್ತ ಮಸ್ತ್ ಎಡ್ಡೆಪ್ಪುಂಡು. ಕೃಷ್ಣ ಪೆತ್ತನು ಕಂಡದು ಕೊನೆ ಬಂದು ಪನ್ಪೆರು. ಆಂಡ ಸತ್ಯಗೊಟ್ಟು ಫಸ್ಟ್ ಕ್ಲಾಸ್ ಆಯ್ನಂಚಿನ ಪೆತ್ತ ಇತ್ತುಂಡು ಬಂದು ಪನ್ಪುಜೆರು. ಅಲ್ಪ ದೇವತೆಲೆಗಾದು ವಜ್ರ ವೈಡೂರ್ಯದ ಮಹಲ್ ಉಪ್ಪುಂಡು. ಅಂಡ ಮುಲ್ಪ ಕಲ್ಲು ಮಣ್ಣದ ಅದುಪ್ಪುಂಡು. ಐನೆರ್ದವರ ಇಂದು ಮಾತಲ ತೆರಿಯುನಂಚಿನ ಪಾತೆರಾದುಂಡು. ಏರು ತೆರಿಯುನೆರು ಅಕುಲು ಏಪಲ ಸ್ಕೂಲ್ನು ಬುಡ್ಪುಜೆರು ಪಂಡ ಈ ಶಾಲೆನು ಬುಡ್ಪುಜೆರು. ಅಂಚನೆ ಒಂಜಿ ವೇಳೆ ಗುರಿ ಉದ್ದೇಶನು ತೆರಿಯೋನಂದೆ ಬತ್ತದು ಕುಲ್ಲಿಯರಡ ಅರ್ಥ ಆಪುಜಿ. ಅಂಡ ಒವ್ವೇ ಸತ್ಸಂಗೋಡು ಪೋಯರಡಲ ಅಲ್ಪ ಗುರಿ ಉದ್ದೇಶ ಅಂತ ಉಪ್ಪುಜಿ. ಇಂದು ಪಾಠಶಾಲೆ ಅದುಂಡು. ಪಾಠಶಾಲೆಡು ಅವಶ್ಯವಾದ ಗುರಿ ಉದ್ದೇಶ ಉಪ್ಪುಂಡು. ಐನೆರ್ದವರ ನಿಕುಲು ಗುರಿ ಉದ್ದೇಶನು ತೆರಿಯೊಂದರು. ಏರ್ನ ಭಾಗ್ಯಡು ಪುಜೋ ಅಕಲ್ನ ಬುದ್ಧಿಡು ಜ್ಞಾನ ಏಪಲ ಉರಿಯುಜಿ. ಜೀವನ್ ಮುಕ್ತಿಡ್ಲ ಬದಲಾದುಪ್ಪುಜಿ. ಅಂತಿಮೊಡ್ಲ ಸ್ವರ್ಗಗೂ ಬದಲಾದುಪ್ಪುಜಿ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೂ ಪ್ರೀತಿದ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬುದ್ಧಿಯೋಗನು ಸದಾಕಾಲ ಒರಿ ಬಾಬನ ಜೊತೆ ಜೋಡಿಸೋಡಾಪುಂಡು. ಪರತ್ ಇಲ್ಲು ಪರತ್ ಪ್ರಪಂಚದ ಜೊತೆ ಬುದ್ಧಿನು ಜೋಡಿಸೇರಬಲ್ಲಿ ಅಂಚಿನ ಸ್ಥಿತಿನು ಮಲ್ತೊನಡಾಪುಂಡು. ರಡ್ಡು ಬಾಬನ ಸರ್ವ ಗುಣನು ಸ್ವಯಂಡು ಧಾರಣೆ ಮಲ್ತೊನಡಾಪುಂಡು. ಪ್ರತಿಯೊಂಜಿ ಆತ್ಮನ ಮಿತ್ತು ಜ್ಞಾನದ ಹನಿನು ಪಾರುಡಾಪುಂಡು. ಅಕಲ್ನ ತಾಪನು ಕಡಿಮೆ ಮಲ್ಪಡಾಪುಂಡು. ಶೀತಲಾದ ಮಲ್ಪಡಾಪುಂಡು. ವರದಾನ ಪ್ರತಿ ಆತ್ಮದ ಜೊತೆ ಸ್ನೇಹದ ಅತನ ಆತ್ಮಿಕ ತುಂಡ ಆವಂದಿನಂಚಿನ ಪ್ರೀತಿ ದೀದು ಸ್ನೇಹ ಸಂಪನ್ನ ವ್ಯವಹಾರದ ಮಲ್ಪುನಂಚಿನ ಸಫಲತಾ ಮೂರ್ತಿ ಭವ. ವಾ ರೀತಿ ಬಾಬನ ಪ್ರತಿ ತುಂಡಾವಂದಿನಂಚಿನ ಅಖಂಡವೈನ ಅಟಲವೈನ ಪ್ರೀತಿ ಉಂಡು. ಶ್ರೇಷ್ಠ ಭಾವನೆ ಉಂಡು. ನಿಶ್ಚಯ ಉಂಡು. ಈ ರೀತಿ ಬ್ರಾಹ್ಮಣ ಆತ್ಮಲೆರ್ದು ಆತ್ಮಿಕ ತುಂಡಾವಂದಿನಂಚಿನ ಪ್ರೀತಿ ಬೊಕ್ಕ ಅಖಂಡವಾದುಪ್ಪಡು. ಏರ್ನವು ಎಂಚಿನನೇ ಸಂಸ್ಕಾರ ಒಪ್ಪಡು ಚಲನೆ ಎಪ್ಪಡು ಅತ್ತಂಡ ಅಂಡ ಬ್ರಾಹ್ಮಣ
ಆತ್ಮಗೂ ಇಡೀ ಕಲ್ಪೊಡು ಅಕೂಟ ಸಂಬಂಧ ಉಂಡು. ಈಶ್ವರಿಯ ಪರಿವಾರ ಉಂಡು. ಬಾಬಾ ಮಾತಾ ಆತ್ಮಲು ಆರಿಸದು ಈಶ್ವರಿಯ ಪರಿವಾರಡು ಕನೈದೆರು. ಇಂದುವೆ ಸ್ಮೃತಿ ಇತ್ತಂಡ ಆತ್ಮಿಕ ಪ್ರೀತಿ ಅಟೂಟವಾದ ಪುನ ಕಾರಣ ಸ್ನೇಹ ಸಂಪನ್ನ ವ್ಯವಹಾರ ಉಪ್ಪುಂಡು ಬೊಕ್ಕ ಸಹಜವಾದ ಸಫಲತಾ ಮೂರ್ತಿ ಅದು ಬುಡ್ಪಾರು. ಸ್ಲೋಗನ್: ಅಂತರ್ಮುಖಿಲು ಏರು ಪಂಡ ಏರು ವಾ ಸಮಯಡು ಬೋಡು ಅಪಗ ಶಬ್ದಡು ಬರ್ಪೇರು ಬೊಕ್ಕ ವಾ ಸಮಯಡು ಬೋಡು ಅಪಗ ಶಬ್ದಡ್ದು ದೂರಾದು ಬಿಡ್ಪೇರು. ಅಚ್ಚ. ಓಂ ಶಾಂತಿ.